ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 2/1/25 ಬೋಳ್ಪದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆಯ ಬಾಬನ ಪಾತ್ರ ನಿಖರವಾದುಂಡು ಆರು ತಮ್ಮ ಸಮಯಡು ಬರ್ಪೇರು ಇಂದೆಟ್ಟು ಒಂತೆಲ ಅಂತರಾದು ಪೂಜೆ ಆರು ಬರ್ಪುನ ನೆನಪಾರ್ಥ ಶಿವರಾತ್ರಿನ ಹೆಚ್ಚಿನ ವಿಭ್ರಂಜನದ ಆಚರಣೆ ಮಲ್ಪಲೆ. ಪ್ರಶ್ನೆ: ಎಂಚಿನ ಜೋಕ್ಲಿನ ವಿಕರ್ಮ ಸಂಪೂರ್ಣವಾದ ವಿನಾಶ ಆದ ಪೂಜೆ. ಉತ್ತರ: ಏರ್ನ ಯೋಗ ಸರಿಯಾದಿಜ್ಜೋ ಬಾಬನ ನೆನಪೊಪ್ಪುಜೋ ಅಕಲ್ನ ವಿಕರ್ಮುಲು ವಿನಾಶ ಆದ ಪೂಜೆ. ಯೋಗಯುಕ್ತಾದ ಜಂದೆ ಉಪ್ಪನ ಕಾರಣ ಈತು ಸದ್ಗತಿಯಾದ ಪೂಜೆ ಪಾಪ ಓರಿ ಉಂಡು ಕೂಡ ಪದವಿಲ ಕಡಿಮೆಯಾಪುಂಡು. ಯೋಗ ಇಜ್ಜಂದಿತ್ತಂಡ ನಾಮರೂಪೋಡು ತಿಗದು ಬೂರ್ವೇರು ಅಕಲ್ನ ಪಾತಿರೊಳೆ ಬರಂದುಪುಂಡು. ಅಂಚಿನಕುಲು ದೇಹಿ ಅಭಿಮಾನಿ ಒದ್ದುಪ್ಪರೆ ಸಾಧ್ಯ ಇಜ್ಜಿ. ಗೀತೆ ಇನಿ ಬೊಲ್ಪುಗು ಬತ್ತಿನಾರಿಯೇರು. ಓಂ ಶಾಂತಿ. ಏತ್ ಗಂಟೆಗ್ ಬೊಲ್ಪು ಆಪುಂಡು. ಬಾಬಾ ಬೊಲ್ಪು ಏತ್ ಗಂಟೆಗೆ ಬರ್ಪೇರು. ಕೆಲವರು ಪನ್ಪೇರು 3 ಗಂಟೆ, ಕೆಲವರು ಪನ್ಪೇರು 4 ಗಂಟೆ, ಕೆಲವರು ಸಂಗಮಿಗೊಟ್ಟು ಕೆಲವರು 12 ಗಂಟೆ ಪನ್ಪೇರು. ಬಾಬಾ ನಿಖರವಾದಕ್ಕೇನುವೇರು 12 ಗಂಟೆಗಂತೂ ನಿಕಲು ಬೊಲ್ಪುದ ಸಮಯ ಪನ್ರಿ ಸಾಧ್ಯ ಇಜ್ಜಿ. 12 ಗಂಟೆ ಹಾಕದು 1 ಸೆಕೆಂಡ್ ಆಂಡ್ 1 ನಿಮಿಷ ಆಂಡ್ ಪಂದಿತ್ತಂಡ AM ಪಂಡ ಬೊಲ್ಪು ಶುರುವಾಂಡು. ಇಂದು ಸಂಪೂರ್ಣ ಬೊಲ್ಪು ಆದುಂಡು. ನಾಟಕಡು ಇಂದಿತ ಪಾತ್ರ ಮಸ್ತ್ ನಿಖರವಾದುಂಡು. 1 ಕ್ಷಣಲ ತಡೆಯರೆ ಸಾಧ್ಯ ಇಜ್ಜಿ. ಈ ನಾಟಕ ಅನಾದಿಯಾದ ಮಲ್ತದುಂಡು. 12 ಗಂಟೆದ ಮಿತ್ತು 1 ಕ್ಷಣಲ ಓಡೆ ಮುಟ್ಟ ಆಪುಜೋ ಅಡೆಮುಟ್ಟ ಆಯ್ನು AM ಪಂಡ ಬೊಲ್ಪು ಪನ್ಪುಜೇರು. ಇಂದು ಬೇಹದ್ದದ ಪಾತಿರಾದುಂಡು. ಬಾಬಾ ತೆರಿಪವೇರು ಯಾನು ಬೊಲ್ಪುಗು ಬರ್ಪೆ. ವಿದೇಶದ AM ಬೊಕ್ಕ PM ನಿಖರವಾದ ನಡಪುಂಡು. ಆಕಲ್ನ ಬುದ್ಧಿ ಅಂಡಲ ಎಡ್ಡೆ ಆದುಂಡು. ಆಕಲು ಈತು ಸತೋ ಪ್ರಧಾನ ಆದ ಪೂಜೇರು ಬೊಕ್ಕ ತಮೋ ಪ್ರಧಾನ ಇರಲಾದ ಪೂಜೇರು. ಭಾರತವಾಸಿಯರೇ 100% ಸತೋ ಪ್ರಧಾನ ಇರ್ಬೊಕ್ಕ 100% ತಮೋ ಪ್ರಧಾನ ಆದುಲ್ಲೇರು. ಆಯ್ನಿರ್ದವರ ಬಾಬಾ ಮಸ್ತ್ ಅಕ್ಯುರೇಟ್ ಆದುಲ್ಲೇರು. ಬೊಲ್ಪುಗು ಪಂಡ 12 ಗಂಟೆದ ಮಿತ್ತು 1 ನಿಮಿಷ ಸೆಕೆಂಡ್ ಲೆಕ್ಕನ್ಲಾದಿ ಪೂಜೇರು. 1 ಸೆಕೆಂಡ್ ಕಲೆಪುನೆಟ್ಟು ಗೊತ್ತಾಪುನನೆ ಇಜ್ಜಿ ಈ ಪಾತಿರನು ನಿಕುಲು ಜೋಕ್ಲಿ ತಿರಿಯೊಂದರು. ಪ್ರಪಂಚದಕ್ಕಲಂತೂ ಸಂಪೂರ್ಣ ಘೋರ ಅಂಧಕಾರಡುಲ್ಲೇರು. ಬಾಬನು ಮಾತ ಭಕ್ತರು ದುಕ್ಕುಡು ಪತಿತ ಪಾವನ ಬಾಬನೇ ಬಲೆ ಪಂದು ನೆನಪು ಮಲ್ಪೇರು. ಆಂಡಾರಿಯೇರು ಏಪ ಬರ್ಪೇರು. ಇಂದು ದಾದೆಲ್ಲ ತೆರಿಯೊಂದಿಜೇರು. ಮನುಷ್ಯದಿತ್ತಂಡಲ ಸಹ ನಿಖರವಾದ ಎಂಚಿನಲ್ಲ ಗೊತ್ತುಜ್ಜಿ. ದೇಪಂಡ ಪತಿತ ತಮೋ ಪ್ರಧಾನ ಆದುರ್ಲೇರು. ಕಾಮಲ ಸಹ ಏತ್ ತಮೋ ಪ್ರಧಾನ ಆದುಂಡು. ಇತ್ತೆ ಬೇಹದ್ದದ ಬಾಬಾ ಆದೇಶ ಕೊರ್ಪೇರು. ಜೋಕ್ಲೆ ಕಾಮ ಜೀತೇರು ಜಗಜ್ಜಿತ್ತಾಲೆ. ಒಂಜು ವೇಳೆತ್ತೆ ಪವಿತ್ರ ಆವಂದೆತ್ತಂಡ ವಿನಾಶನು ಪಡೆಪರು. ನಿಕುಲು ಪವಿತ್ರ ಆಪುನೇರ್ದವರ ಅವಿನಾಶಿ ಪದವಿನು ಪಡೆಪರು. ನಿಕುಲು ರಾಜಯೋಗನು ಕಲ್ತೊಂದುಲ್ಲರತ್ತೆ. ಸ್ಲೋಗನ್ ಸಹ ಬರೆಪರು. ಪವಿತ್ರಾಲೆ ಯೋಗಿಯಾಲೆ. ವಾಸ್ತವಡು ರಾಜಯೋಗಿಯಾದ ಆಲೆ ಪಂದು ಬರೆಯುಡು. ಯೋಗಿ ಶಬ್ದ ಸಾಮಾನ್ಯವಾದುಂಡು. ಬ್ರಹ್ಮತ್ವದ ಒಟ್ಟಿಗೆ ಯೋಗವನ್ನು ದೀಪೇರು. ಅಕುಲ್ಲ ಸಹ ಯೋಗಿಯಾಯಿರು. ಜೋಕುಲು ಬಾಬನೊಟ್ಟಿಗೆ ಸ್ತ್ರೀ ಪುರುಷರೊಟ್ಟಿಗೆ ಯೋಗವನ್ನು ದೀಪೇರು. ಅಂಡ ನಿಕುಲ್ ನಾವು ಇಂದು ರಾಜಯೋಗವಾದುಂಡು. ಬಾಬಾ ರಾಜಯೋಗನು ಕಲ್ಪವೇರು. ಐನರ್ದವರ ರಾಜಯೋಗ ಪಂದು ಬರೆಪನವು ಸರಿಯಾದುಂಡು. ಪವಿತ್ರ ಆದ ರಾಜಯೋಗಿಯಾಲೆ ದಿನ ಪ್ರತಿದಿನ ತಿದ್ದುಪಡಿಯ ಒಂದುಪ್ಪುಂಡು. ಬಾಬಲ ಸಹ ತೆರಿಪವೇರು. ಇನಿ ನಿಕಲೆ ಗುಹ್ಯ ಪಾತಿರನು ತೆರಿಪವೆ. ಇತ್ತೆ ಶಿವ ಜಯಂತಿಲ ಬರ ಉಂಡು. ಶಿವ ಜಯಂತಿ ನಿಕಲು ಮಸ್ತ್ ಎಡ್ಡೆ ಆಚರಣೆ ಮಲ್ಪೊಡಾಪುಂಡು. ಶಿವ ಜಯಂತಿ ದಾನಿ ಮಸ್ತ್ ಎಡ್ಡೆ ಸರ್ವಿಸ್ ಮಲ್ಪೊಡಾಪುಂಡು. ಏರ್ನ ಕೈತಲ್ ಪ್ರದರ್ಶನ ಉಂಡು. ಮಾತೆರ್ಲ ತಮ್ಮ ಸೇವಾ ಕೇಂದ್ರೋಡ ಅತ್ತಂಡ ಇಲ್ಲಲು ಶಿವ ಜಯಂತಿನ ಮಸ್ತ್ ಎಡ್ಡೆ ಆಚರಣೆ ಮಲ್ಪುಲೆ ಬೊಕ್ಕ ಬರೆಲೆ. ಶಿವಬಾಬಾ ಗೀತಾ ಜ್ಞಾನದಾತ ಬಾಬಾರ್ದ ಆಸ್ತಿನ ಪಡೆಪನ ಮಾರ್ಗನು ಬತ್ತದ ಕಲ್ಪಲೆ. ಭಲೆ ದೀಪನು ಪೊತ್ತಲೆ ಇಲ್ಲಲು ಶಿವ ಜಯಂತಿನ ಆಚರಣೆ ಮಲ್ಪಡು. ನಿಕಲು ಜ್ಞಾನ ಗಂಗೆಯರಾದುಲ್ಲರತ್ತೆ. ಐದವರ ಪ್ರತಿವರೇನ ಇಲ್ಲಲ್ಲ ಗೀತಾ ಪಾಠಶಾಲೆ ಒಪ್ಪೋಡು. ಇಲ್ಲಲು ಗೀತೆನು ಓದುವರತ್ತೆ. ಪುರುಷ ಹಿಡ್ದಲ ಮಾತೇರು ಭಕ್ತಿರು ದುಂಬುಪ್ಪೇರು. ಇಂಚಿನ ಪರಿವಾರಲೊಪ್ಪುಂಡು. ಒಲ್ಪ ಗೀತೆನು ಓದುವೆರು. ಐನಿರ್ದವರ ಇಲ್ಲಲ್ಲ ಚಿತ್ರನು ದೀವನೋಡು ಬೊಕ್ಕ ಬರಿಲೆ ಬತ್ತದ ಬೇಹದ್ದದ ಬಾಬರ್ದ ಆಸ್ತಿನ ತೆತ್ತುಂಡ್ಲೆ. ಈ ಶಿವಬಾಬನ ಆತನ ಶಿವ ಜಯಂತಿದ ಪರ್ಬ ವಾಸ್ತವಡು ನಿಕಲ್ನ ಸತ್ಯ ದೀಪಾವಳಿ ಆದುಂಡು. ಏಪ ಶಿವ ಬಾಬಾ ಬರ್ಪೇರೋ ಅಪಗ ಇಲ್ಲಲು ಬೊಲ್ಪಾದು ಬಿಡ್ಪುಂಡು. ಈ ಪರ್ಬನು ಹೆಚ್ಚಿನ ದೀಪನು ಆಚರಣೆ ಮಲ್ತದ್ದು ಪ್ರಕಾಶತೆ ಮಲ್ತದ್ದು ಆಚರಣೆ ಮಲ್ಪುಲೆ. ನಿಕಲು ಸತ್ಯ ದೀಪಾವಳಿನ ಆಚರಣೆ ಮಲ್ಪರು. ಸತ್ಯ ಯುಗೊಟ್ಟು ಇಂದು ಸಂಪೂರ್ಣ ದೀಪಾವಳಿ ಆದುಂಡು.
ಅಲ್ಪ ಇಲ್ಲಿ ಇಲ್ಲಲ್ಲ ಬೊಲ್ಪೆ ಬೊಲ್ಪೊಪ್ಪುಂಡು ಪಂಡ ಪ್ರತಿಯೊಂಜಿ ಆತ್ಮದ ಜ್ಯೋತಿ ಜಾಗೃತ ಆದಪ್ಪುನು ಮುಲ್ಪಂತು ಅಂಧಕಾರ ಉಂಡು. ಆತ್ಮಲು ಅಸುರಿ ಬುದ್ಧಿದಕ್ಲಾದ್ ಬಿಡ್ತೇರು ಅಲ್ಪ ಪವಿತ್ರ ಆತ್ಮಲು ಉಪ್ಪುಂಡು ಅವರ ದೈವಿ ಬುದ್ಧಿ ಉಪ್ಪುಂಡು. ಆತ್ಮನೆ ಪತಿತ ಆತ್ಮನೆ ಪಾವನ ಆಪುಂಡು. ಇತ್ತೆನಿಕಲು ಕನಿಷ್ಠ ಇರೋದು ಶ್ರೇಷ್ಠ ಆವೊಂದುಲ್ಲರ ಆತ್ಮ ಪವಿತ್ರ ಆಗ ಪವಿತ್ರ ಶರೀರ ತಿಕ್ಕೊಂಡು ಮುಲ್ಪ ಆತ್ಮ ಅಪವಿತ್ರ ಆಪುನೆರ್ದವರ ಶರೀರ ಬೊಕ್ಕ ಪ್ರಪಂಚ ಅಪವಿತ್ರ ಆದುಂಡು. ಈ ಪಾತ್ರೆನು ನಿಕ್ಲಡ ಕೆಲವರೆ ಯಥಾರ್ಥ ರೀತಿಡು ತೆರೆಯೋಣರು ಬೊಕ್ಕ ಅರ್ಥ ಮಲ್ತೊಂಡರು ಬೊಕ್ಕ ಅಕ್ಲೆಡ ಖುಷಿ ಉಪ್ಪುಂಡು. ನಂಬುರವರು ಪುರುಷಾರ್ಥ ಅಂತೂ ಮಲ್ತೊಂದು ಉಪ್ಪೇರು ಗ್ರಹಚಾರ ಮಾತೆನಲ್ಲಿ ಮಿತ್ತುಕುಳ್ಳುಂಡು. ಕೆಲವೊಂದ್ಸರಿ ರಾಹುವಿನ ಗ್ರಹಚಾರಿ ಕುಳ್ಳುಂಡ ಆಶ್ಚರ್ಯ ಆದುಪ್ಪು ಲೆಕ್ಕ ಜಾನನು ಬುರುದು ಉಪ್ಪೇರು. ಬೃಹಸ್ಪತಿ ದೆಸೆದ ಬದಲಾದು ರಾಹುವಿನ ದೆಸೆ ಕುಳ್ಳುಂಡು. ಕಾಮ ವಿಕಾರಡು ಪೊಯ್ರು ಪಂದಿತ್ತನ ರಾಹುವಿನ ದೆಸೆ ಕುಳ್ಳುಂಡು ಪಂಡರ್ಥ ಮಲ್ಲ ಯುದ್ಧ ಉಪ್ಪುಂಡತ್ತೆ. ನಿಕ್ಲು ಮಾತೆಯರು ಬಹುಶಃ ತೂವುದುಪ್ಪುಜೇರು ದೇಪಂಡ ಮಾತೆಯರು ನಾಲ್ಕು ಗೋಡೆದ ಮಧ್ಯಡು ಉಪ್ಪುನಕ್ಲಾದುಲ್ಲರು. ಇತ್ತೆ ನಿಕ್ಲಿಗೆ ತೆರಿದನು ಬ್ರಹ್ಮರಿನು ಇಲ್ಲು ಕಟ್ಟುನಂಚಿನ ಪಂಡು ಪನ್ಪೆರು. ಇಲ್ಲುನು ಕಟ್ಟುನೆಟ್ಟಿ ಎಡ್ಡೆ ಕಲೆಗಾರ ಅದುಪ್ಪುಂಡು. ಐನರ್ದವರ ಕರೇತ್ರಿ ಪನ್ಪುನ ಪುದರೊಂದು ಏತೊಂಜಿ ಪರಿಶ್ರಮ ಮಲ್ಪುಂಡು. ಅವಳು ಸಹ ಪಕ್ಕ ಮೇಸ್ತ್ರಿ ಅದು ಉಂಡು. ರಡ್ಡು ಮೂಜಿ ಕೋಣೆನು ಮಲ್ಪುಂಡು. ಮೂಜಿ ನಾಲು ಕೀಟನು ದೇತೊಂದು ಬರ್ಪುಂಡು. ಅಂಚೆನೆ ನಿಕುಲ ಸಹ ಬ್ರಾಹ್ಮಣಿಯಾದುಲ್ಲರು. ಭಲೆ ಒಂಜಿ ರಡ್ಡು ಇಲ್ಲುನ ಅಂಡಲ ಮಲ್ಪುಲೆ 10 ಪದ್ರಾಡು ಅಂಡಲ ಮಲ್ಪುಲೆ 500 ಬೋರ್ಡ್ ಅಂಡಲ ಮಲ್ಪುಲೆ ಪ್ರದರ್ಶಿನಿ ಇಂಚಿನ ಮಲ್ಪರು. ಇಂದು ಸಹ ಇಲ್ಲು ಮಲ್ತಿನ ಕಾಂಡತ್ತೆ. ಐಟು ಕುಳ್ದು ಮಾತೆರೆಗಳ ಜ್ಞಾನದ ಧ್ವನಿ ಮಲ್ಪರು. ಐರ್ದು ಕೆಲವರು ತೆರಿಯೊಂದು ಕೀಟ ಋತು ಬ್ರಾಹ್ಮಣರಾಪಿರು. ನಲ್ಲ ಕೆಲವರು ಅಂಚನೆ ಉರಿವೆರು ಪಂಡ ಈ ಧರ್ಮದ ಕುಲತ್ತು ಪಂಡ ಈ ಧರ್ಮದ ಕ್ಲೆಗಳ ಸಂಪೂರ್ಣವಾದ ಪ್ರೇರಣೆ ತಿಕ್ಕುನು ನಿಕ್ಲಾಂಡಲ ಮನುಷ್ಯ ಆದುಲ್ಲರು. ನಿಕ್ಲ ಶಕ್ತಿ ಆ ಭ್ರಮರಿರ್ದಲ ಹೆಚ್ಚಾದುಂಡು. ನಿಕುಲು 2,000 ಜನ ಮಧ್ಯಡುಲ್ಲ ಭಾಷಣ ಮಲ್ಪೊಲಿ. ತುಂಬು ಪೊಯ್ಲಕನೆ 4-5,000 ಜನಕಲ್ನ ಸಭೆಟ್ಲ ನಿಕುಲು ಪೋಪರು. ನಿಕುಲೊಟ್ಟಿಗೆ ಬ್ರಹ್ಮರ್ಲ ಹೋಲಿಕೆ ಉಂಡು. ಇತ್ತೆತ್ತೆ ಸನ್ಯಾಸಿಲ ಸಹ ವಿದೇಶಡು ಪೋದು ಎಂಕುಲು ಭಾರತ ಪ್ರಾಚೀನ ರಾಜ್ಯವನ್ನು ಕಲ್ಪ ಒಂದುಲ್ಲ ಪಂದು ಪನ್ಪೇರು. ಇತ್ತೆಂತು ಮಾತೆಯರ್ಲ ಸಹ ಕಾವಿ ಬಟ್ಟೆನು ಪಾಡದು ಪೋಪೇರು. ವಿದೇಶಿಲೆಗೆ ಮೋಸ ಮಲ್ತದು ಬರ್ಪೇರು. ಭಾರತದ ಪ್ರಾಚೀನ ರಾಜ್ಯೋಗವನ್ನು ಕಲ್ಪೋಡು ಪಂದು ಆಕ್ಲೆಗೆ ಪನ್ಪೇರು. ಅಂಡ ಭಾರತಡು ಪೋದು ನಿಕುಲು ಕಲ್ಪುಲೆ ಪಂದು ಪನ್ಪುಚೇರು. ನಿಕುಲಂತೂ ವಿದೇಶಗೂ ಪೋಪರಂದಿತ್ತಂಡ ಅಲ್ಪನೆ ಕುಳ್ದು ತೆರಿಪದು ಕೊರ್ಪರು. ಈ ರಾಜಯೋಗವನ್ನು ಕಲ್ಪುಲೆ ಇಂದೆರ್ದರ ಸ್ವರ್ಗೋಡು ನಿಕುಲ ಜನ್ಮ ಆಪುಂಡು. ಇಂದೆಟ್ಟು ವಸ್ತ್ರವನ್ನು ಬದಲಾವಣೆ ಮಲ್ಪಿನ ಪಾತರಿಚ್ಚಿ ಮುಲ್ಪನೆ ದೇಹದ ಮಾತ ಸಂಬಂಧವನ್ನು ಮರೆತದು ನಿಕ್ಲನ ಆತ್ಮ ಅಂದು ತೇರಿದು ಬಾಬನ ನೆನಪು ಮಲ್ಪುಲೆ. ಬಾಬನೆ ಮುಕ್ತಿದಾತ ಮಾರ್ಗದರ್ಶಕ ಆದುಲ್ಲೇರು. ಮಾತೆರಲ್ನ ದುಃಖೋರ್ದು ಬಿಡುಗಡೆ ಮಲ್ಪೇರು. ಇತ್ತೆ ನಿಕುಲು ಸತೋ ಪ್ರಧಾನ ಆದು ಪೋಡಾಪುಂಡು. ಸುರುಕು ನಿಕುಲು ಸತ್ಯವು ಕೊಟ್ಟು ಉಲ್ಲರು. ಇತ್ತೆ ಕಲಿಯು ಕೊಟ್ಟುಲ್ಲರು. ಇಡೀ ಪ್ರಪಂಚ ಮಾತ ಧರ್ಮದಕಲು ಕಲಿಯು ಕೊಟ್ಟುಲ್ಲರು. ಒವ್ವೇ ಧರ್ಮದಕಲು ತಿಕ್ಕೆರಡು ಆಕಲೆಗೆ ತೆರಿಪೋಡು ಬಾಬಾ ತೆರಿಪೋರು. ನಿಕಲನ ಆತ್ಮ ಪಂದು ತೆರೆದು ಏನೋ ನೆನಪು ಮಲ್ತರಡ ನಿಕುಲು ಭಾವನ ಅದು ಓಡ್ಪಾರು. ಕುಡೆಯನ್ನು ಜೊತೆಲೆ ತಂದು ಪೋಪೆ ಕೇವಲ ಈತೆನೆ ತೆರಿಪಲೆ ಹೆಚ್ಚಾದ ಬುರ್ಚಿ. ಇಂದು ಅಂತೂ ಮಸ್ತ್ ಸಹಜವಾದುಂಡು. ನಿಕಲನ ಶಾಸ್ತ್ರೋಡ್ಲ ಉಂಡು. ಇಲ್ಲಿ ಇಲ್ಲಲು ಸಂದೇಶ ಕೊರ್ನಲ ಏರೋರಿ ಓರಿಯವನೇರು ಕೂಡಾಕಲು ಎಂಕ್ ಏರ್ಲ ತೆರಿಪಾಯ್ಜೇರು ಪಂದು ದೂರು ಕೊರ್ಪೇರು. ಐನರ್ದವರ ಬಾಬಾ ವೈದ್ಯರು ಪಂದು ಡಂಗುರನು ಸಾರೋಡು. ಒಂಜಿ ವೇಳೆ ಅವಶ್ಯವಾದ ಶಾಂತಿಧಾಮ ಸುಖ ಧಾಮದ ಆಸ್ತಿನು ಕೊರ್ರೆ ಬಾಬಾ ವೈದ್ಯರು ಪನ್ಪನ ಸಂದೇಶ ತೆರಿಯುಂಡು. ಅವಶ್ಯವಾದ ಏಪ ದೇವತಾ ಧರ್ಮ ಇತ್ತಂದು ಅಪಗ ಬೊಕ್ಕ ಹೂವೇ ಧರ್ಮ ಇಜ್ಜಂದು ಮಾತೆರ್ಲ ಶಾಂತಿಧಾಮಡಿತ್ತೇರು. ಇಂಚಿಂಚಿನ ವಿಚಾರನು ನಡಪೋಡು. ಘೋಷಣ ವಾಕ್ಯನು ಮಲ್ಪೋಡು. ಬಾಬಾ ತೆರಿಪವರು ದೇಹ ಸಹಿತ ಮಾತ ಸಂಬಂಧನು ಬುಡ್ಲೆ ನಿಕ್ಲನ ಆತ್ಮ ಅಂದು ತೇರಿದು ಬಾಬಾಯಿನ ನೆನಪು ಮಲ್ಪುಲೆ. ಅಪಗ ಆತ್ಮ ಪವಿತ್ರಾದ ಬುಡುಪುಂಡು. ಅಪಗ ಆತ್ಮಲು ಅಪವಿತ್ರ ಆದಿತ್ತೆರಡು. ಇತ್ತೆ ಆತ್ಮಲು ಅಪವಿತ್ರವಾದುಲ್ಲೇರು. ಬಾಬಾ ಮಾತೆರಲ್ಲ ಪವಿತ್ರಾದ ಮಲ್ತದ್ದು ಮಾರ್ಗದರ್ಶಕ ಅದು ಇತ್ತೆ ಪಿರ ತಿರುಗುದಲೆ ತಂದು ಪೋಪೇರು. ಮಾತೆರ್ಲ ತಮ್ಮ ತಮ್ಮ ವಿಭಾಗಡು ಪೋದು ಕುಲ್ವೇರು. 5 ಬೊಕ್ಕ ದೇವತಾ ಧರ್ಮದಕಲು ನಂಬರ್ ವಾರ ಅದು ತಿರ್ತು ಜಪ್ಪೇರು. ಏತು ಸಹಜವಾದುಂಡು. ಇಂದು ಬುದ್ಧಿಡು ಧಾರಣೆ ಆವಡು. ಏರು ಸೇವೆ ಮಲ್ಪೇರೋ ಅಕ್ಲೆನು ಮುಚ್ಚಿದಿಯರು ಸಾಧ್ಯ ಇಜ್ಜಿ. ಅಂಚೆನೆ ಸೇವಾ ಭಂಗ ಮಲ್ಪನಕ್ಲೆ ಸಹ ಮುಚ್ಚೇರು ಸಾಧ್ಯ ಇಜ್ಜಿ. ಸೇವಾಧಾರಿಲೆ ಲೆಪ್ಪೇರು. ಏರು ಜ್ಞಾನವನ್ನು ಒಂತೆಲ ತೆರಿಪಾವುಜೇರು ಅಕ್ಲೆನು ಲೆಪ್ಪೇರೆ. ಅಂಚಿನಕ್ಲು ನಲ್ಲ ಪುದರ್ನು ಹಾಲು ಮಲ್ತು ಬಿಡ್ಪೇರು. ಇಂದೆರ್ದು ಬ್ರಹ್ಮಕುಮಾರ ಕುಮಾರಿಯರು ಇಂಚಲ ಉಪ್ಪೇರೆ ಪೂರ್ಣ ಪ್ರತ್ಯುತ್ತರನು ಕೊರಪುಜೇರು. ಐರ್ದವರ ಪುದರ್ ಹಾಲು ಆದು ಪೋಪುನತ್ತೆ. ಶಿವಬಾಬನ ಪುದರ್ನಕ್ಕೆ ಹಾಲು ಮಲ್ಪನಕ್ಲು ಎಡ್ಡೆ ಪದವಿನ ಪಡೆಯರ ಸಾಧ್ಯ ಇಜ್ಜಿ. ಹೆಂಚ ಮುಲ್ಪಲ ಸಹ ಕೆಲವರು ಕೋಟ್ಯಾಧಿಪತಿ ಇಲ್ಲ ಉಲ್ಲೇರು. ಪದಮಾಪತಿ ಇಲ್ಲ ಉಲ್ಲೇರು. ಕೆಲವರಂತೂ ತೂದು ಬಡವರದು ನರಳದುಪ್ಪೇರು. ಇಂಚಿನ ಬಿಕಾರುಲ್ಲ ಸಹ ಒಂಜಿ ರಾಜಕುಮಾರರಾದುಪ್ಪೇರು. ಇತ್ತೆ ನಿಕುಲು ಜೋಕ್ಲೆ ತೆರಿಯೊಂದರು
ಅವೇ ಶ್ರೀಕೃಷ್ಣ ಏರು ಸ್ವರ್ಗದ ರಾಜಕುಮಾರ ಆದುರ್ಲೆರೋ ಆಕಳು ಕೊಡೇಟು ಬಿಕಾರಿ ಆದುಪ್ಪೇರು ಕೂಡ ಬಿಕಾರಿ ಇದ್ದ ರಾಜಕುಮಾರ ಪೇರು ಮಕ್ಕಳು ಬಿಕಾರಿ ಆದುಲ್ಲೆರತ್ತೆ ಅಲ್ಪ ಸ್ವಲ್ಪ ಸಂಪಾದನೆ ಮಲ್ತಂಡಲು ಸಹ ನಿಕ್ಕಲು ಜೋಕುಲೆ ಕಾದೆ ಇಜ್ಜಿ ಪಂದೆ ತಂಡ ನಿಕ್ಕಲ್ನ ಮಾತೆರ್ನಲ ಪಾಲನೆ ಇಂಚಾಪುನು ಇನ್ನು ಮಹಾತ ಪಾತೆರಳು ಶಾಸ್ತ್ರೋಡಜ್ಜಿ ಶಿವ ಬಾಬನೆ ಬತ್ತದು ತೆರಿಪವರು ಅವಶ್ಯವಾದ ಮೇರು ಹಳ್ಳಿದ ಬಾಲಕಾದುಲ್ಲೇರು ಪುದರ್ದಾದ ಶ್ರೀಕೃಷ್ಣ ಪಂದಿಜ್ಜಿ ಜನ್ ಇಂದು ಆತ್ಮದ ಪಾತೆರಾದುಂಡು ಐನೆಡ್ದವರ ಮನುಷ್ಯರು ತಬ್ಬೆ ಬಾದುಲ್ಲೇರು ಬಾಬಾ ತೆರಿಪಯರು ಶಿವ ಜಯಂತಿ ದನಿ ಪ್ರತಿ ಒರ್ಲ ಇಲ್ಲಿ ಇಲ್ಲಲ್ಲಿ ಚಿತ್ರೊಂದಿ ಒಂದು ಸರ್ವಿಸ್ ಮಲ್ಪದು ಬರೆಯಲೆ ಬೇಹದ್ದದ ಬಾಬರ್ದಿರೋ ತಂಜಿ ಜನ್ಮಗಾದ ಸ್ವರ್ಗದ ರಾಜ್ಯ ಭಾಗ್ಯ ಸೆಕೆಂಡ್ ಎಂಚ ತಿಕ್ಕುನು ಬಂದು ಪತ್ತು ತೆರಿಯೊನ್ಲೆ ಎಂಚ ದೀಪಾವಳಿದನಿ ಮನುಷ್ಯರು ಮಸ್ತ್ ಅಂಗಡಿನ ದೆತ್ತದು ಕುಲ್ಲುವೆರು ನಿಕುಲ ಅವಿನಾಶಿ ಜ್ಞಾನರತ್ನದ ಅಂಗಡಿನ ದೆತ್ತದು ಕುಲ್ಲೋಡಾಪುನು ನಿಕುಲ ಅಂಗಡಿ ಏತು ಶೃಂಗಾರವಾದ ಉಪ್ಪುನು ಮನುಷ್ಯರು ದೀಪಾವಳಿ ಇದ್ದಾನೆ ಶೃಂಗಾರ ಮಲ್ಪುರು ನಿಕುಲು ಶಿವ ಜಯಂತಿ ದಾನಿ ಮಲ್ಪುಲೆ ವಾ ಶಿವ ಬಾಬಾ ಏಪ ಅತನ ವಾ ಶಿವ ಬಾಬಾ ಮಾತನ ದೀಪನು ಪೊತ್ತವೆರು ನಿಕ್ಲಿನ ವಿಶ್ವದ ಮಾಲಿಕಾದು ಮಲ್ಪವೆರು ಆಕ್ಲಂತು ಲಕ್ಷ್ಮೀರ್ದು ವಿನಾಶಿ ಧನನು ನಟ್ವೇರು ಮುಲ್ಪ ಜಗದಂಬೆರ್ದು ನಿಕ್ಲಿಗೆ ವಿಶ್ವದ ರಾಜ್ಯ ಭಾಗ್ಯ ತಿಕ್ಕೊಂಡು ಈ ರಹಸ್ಯನು ಬಾಬಾ ತೀರಿಪವೆರು ಬಾಬಾ ಹೂವೆ ಶಾಸ್ತ್ರವನ್ನು ತಂದು ತೆರಿಪವುಜೇರು ಬಾಬಾ ಪನ್ಪೇರು ಯಾನ ಜ್ಞಾನ ಪೂರ್ಣ ಆದುಲ್ಲೆ ಅತ್ತೆ ಇಂದು ಅಂತೂ ತೇರಿದನು ಇಂಚಿಂಚಿನ ಜೋಕುಲು ಮಸ್ತ್ ಎಡ್ಡೆ ಸರ್ವಿಸ್ ಮಲ್ಪೇರು ಐನರ್ದವರ ನೆನಪು ಬರ್ಕೊಂಡು ಬಾಕಿ ಒರಿಯೊರಿ ಎಡ್ಲ ಕುಳಿದು ಅಕ್ಲೇನು ತೆರಿಯುವನು ಪಂದತ್ತು ಕೆಲವೊಂಜಿ ಸಮಯಡು ಮೊಕ್ಕಲು ಪತಿತಾದುಲ್ಲೇರು ಪಂದು ತೆರಿಯುಂಡು ಸಂಶಯ ಎಲ್ಲ ಬರ್ಪುಂಡು ಅಕಲ್ನ ಮೋನೆಲ್ಲ ಸಹ ನಿರಾಸೆಯಾದ ಬುಡ್ಪುಂಡು ಮೊಕ್ಲೇನು ವಿಚಾರ ಮಲ್ಪಲೆ ಪಂದು ಮಿತ್ತಿರದು ಬಾಪ್ದಾದರ ಸಹ ಆದೇಶನು ಕಡಪುಡುವರು ಇಂದು ಸಹ ನಾಟಕಡು ನೋಂದಣಿಯಾದುಂಟು ಕೆಲವರಿಗೆ ಪನ್ನುಡಾಪುಂಡು ಮಾತೆರೆಗ್ಲ ಪನ್ಪುಚೇರು ಇಂಚಿನಕ್ಲು ಮಸ್ತ್ ಜನಲೇರು ಮೋನೆನು ಕಪ್ಪು ಮಲ್ತೊನೇರು ಏರಿ ಈ ರೀತಿ ಮಲ್ಪೆರೋ ಆಕಲು ಅಕ್ಲೆಗಾಕ್ಲೆ ನಷ್ಟ ಮಲ್ತೊನೇರು ಸತ್ಯನು ಪನ್ಪು ನಿರ್ದವರ ಒಂತೆ ಲಾಭ ಆಪುನು ಇಜ್ಜಿ ಬಂದಿತ್ತನ ನಲ್ಲ ಹೆಚ್ಚಿನ ನಷ್ಟ ಆಪುನು ಬಾಬಾ ಎಂಕ್ಲೆನು ಪೊರ್ಲಾದು ಮಲ್ಪೆರ ಬೈದೇರು ಕುಡ ಎಂಕ್ಲನ ಮೋನೆನು ಕಪ್ಪಾದು ಮಲ್ಪ ಪನ್ಪುನೇನು ತೆರಿಯುನುಡು ಇನ್ನು ಮುಳ್ಳುದ ಪ್ರಪಂಚವಾದುಂಡು ಮಾನವ ಮುಳ್ಳು ಆದುಂಡು ಸತ್ಯುಗಕ್ಕೂ ಅಲ್ಲ ನಾವು ಪೂತೋಟ ಪಂದು ಲೆಪ್ಪೊಡಾಪುಂಡು ಇಂದು ಕಾಡಾದುಂಡು ಐನರ್ದವರ ಬಾಬಾ ಪನ್ಪೇರು ಏಪ ಧರ್ಮದ ನಿಂದನೆ ಆದುಪ್ಪುಂಡು ಅಪಗಯಾನ ಬರ್ಪೆ ಸುರುತ್ತ ನಂಬರ್ದ ಶ್ರೀಕೃಷ್ಣ ಅಂತೂಲೆ ಕೂಡ 84 ಜನ್ಮರ್ದು ಬೊಕ್ಕ ಇಂಚಾಪೆ ಈತ್ತೆ ಮಾತೆರ್ಲ ತಮ್ಮ ಪ್ರಧಾನ ಆದುಲ್ಲೇರು ಪರಸ್ಪರ ಲಡೈ ಮಲ್ತೊಂದುಪ್ಪೇರು ಇಂದು ಸಹ ನಾಟಕಡುಂಡು 5 ಬೊಕ್ಕ ಸೊರ್ಗುಡು ಇಂದು ಓವುಲ ಅಪ್ಪುಜಿ ಜ್ಞಾನ ಬಿಂದುಲು ಮಸ್ತ್ ಪ್ರಕಾರಡುಂಡು ಐನು ಬರೆಯುವನುಡು ಎಂಚ ಬ್ಯಾರಿಸ್ಟರ್ ಸಹ ವಿಚಾರದ ಪುಸ್ತಕವನ್ನು ದೀಪೆರತ್ತೆ ವೈದ್ಯರ್ಲ ಸಹ ಪುಸ್ತಕವನ್ನು ದೀಪೆರು ಐನು ತೂವೊಂದು ಮರ್ದನು ಕೊರ್ಪೇರು ಐನೆರ್ದವರ ಜೋಕುಲು ಏತಿ ಎಡ್ಡೆ ಓದುಡು ಸೇವೆನು ಮಲ್ಪೊಡು ಬಾಬಾ ಮನ್ಮನಾಭವದ ನಂಬರ್ 1 ಮಂತ್ರನು ಕೊರ್ತೇರು ಬಾಬಾ ಬೊಕ್ಕ ಆಸ್ತಿಯನ್ನು ನೆನಪು ಮಲ್ತಿನೇ ಅಂಡ ಸ್ವರ್ಗದ ಮಾಲಿಕಾದ ಬಿಡ್ಪೇರು ಶಿವ ಜಯಂತಿಯನ್ನು ಆಚರಣೆ ಮಲ್ಪೇರು ಅಂಡ ಶಿವ ಬಾಬಾ ಇಂಚಿನ ಮಲ್ತೇರು ಅವಶ್ಯವಾದ ಸ್ವರ್ಗದ ಆಸ್ತಿಯನ್ನು ಕೊರ್ದುಪ್ಪೋಡು ಇಡೀಗ 5,000 ವರ್ಷ ಅಂಡ ಸ್ವರ್ಗವರ್ದು ನರಕವರ್ದು ಸ್ವರ್ಗ ಆದಪ್ಪುಂಡು ಬಾಬಾ ತೆರಿಪವರು ಜೋಕುಲೆ ಯೋಗಯುಕ್ತ ಆಯ್ನೆ ಅಂಡ ನಿಕ್ಲೆಗ್ ಪ್ರತಿಯೊಂಜಿ ಪಾತೆರ ಎಡ್ಡೆ ಅರ್ಥ ಆದಪ್ಪುನು ಆಂಡಲ ಸಹ ಯೋಗ ಸರಿ ಇಜ್ಜಿ ಬಂದಿತ್ತಂಡ ಬಾಬಾ ನೆನಪು ಇಜ್ಜಿ ಬಂದಿತ್ತಂಡ ಇಂಚಿನೇನು ಸಹ ತೆರಿಯುವಂಡ್ರೆ ಸಾಧ್ಯ ಇಜ್ಜಿ ವಿಕರ್ಮಲ ಸಹ ವಿನಾಶ ಆದಪ್ಪುಜಿ ಯೋಗಯುಕ್ತ ಒಂದಿನ ಕಾರಣ ಈ ತುಂಜಿ ಸದ್ಗತಿ ಸಹ ಆಪುಜಿ ಪಾಪ ಒರಿದು ಬಿಡ್ಪುಂಡು 5 ಬೊಕ್ಕ ಪದವಿಲ ಸಹ ಕಡಿಮೆ ಆಪುಂಡು ಮಸ್ತ್ ಜನ ಒಂತೆಲ ಯೋಗ ಮಲ್ಪುಜೇರು ನಾಮರೂಪಡು ಮುರುಕುದುಪ್ಪೇರು ಅಕ್ಲನಲ್ಲಿ ನೆನಪು ಬರ್ಪುಂಡು ಐನರ್ದವರ ಎಂಚ ವಿಕರ್ಮ ವಿನಾಶ ಆಪುಂಡು ದೇಹಿ ಅಭಿಮಾನಿಯ ಅಲೆ ಪಂದು ಬಾಬಾ ಪನ್ಪೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಬೋದು ತಿರುಗದ ತಿಕ್ಕಿನ ಅಂಚಿನ ಜೋಕ್ಲೆಗೆ ಪ್ರೀತಿದ ಮಾತಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ಆತ್ಮೀಯ ಜೋಕ್ಲೆಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಶಿವ ಜಯಂತಿ ಇದ್ದಾನೆ ಅವಿನಾಶಿ ಜ್ಞಾನ ರತ್ನದ ಅಂಗಡಿನ ದೆತ್ತದು ಸೇವೆನ ಮಲ್ಪೊಡು ಇಲ್ಲಿನ ಬೆಳಗಳೇ ಮಾತೆರೆಗಳ ಬಾಬನ ಪರಿಚಯನು ಕೊರಡು ಸತ್ಯ ಬಾಬನೊಟ್ಟಿಗೆ ಸತ್ಯವಾದುಪ್ಪಡು ಒವ್ವೆ ವಿಕರ್ಮನು ಮಲ್ತದು ಮುಚ್ಚಿದ್ದೀಯರಬಲ್ಲಿ ಒವ್ವೆ ಪಾಪ ಉರಿಯರಬಲ್ಲಿ ಆ ರೀತಿ ಯೋಗಯುಕ್ತ ಆದುಪ್ಪಡು ಏರ್ನನೆ ನಾಮರೂಪಡು ತಿಕ್ಕದು ಬುರ್ರಬಲ್ಲೆ ವರದಾನ ಎನ್ನತನದ ಭಾವನು ಸಮಾಪ್ತಿ ಮಲ್ಪನಂಚಿನ ಬ್ರಹ್ಮ ಬಾಬನ ಸಮಾನ ಶ್ರೇಷ್ಠತೆಯಾಗಿ ಭವ ಸಂಬಂಧದ ತ್ಯಾಗ ವೈಭವದ ತ್ಯಾಗ ಒವ್ವೆ ಮಲ್ಲ ಪಾತೆರತ್ತು ಅಂಡ ಪ್ರತಿ ಕಾರ್ಯಡು ಸಂಕಲ್ಪಡ್ಲ ಬೇತಕ್ಲೆನು ದುಂಬು ದೀಪನ ಭಾವನೆ ದೀಪನು ಪಂಡ ತನ್ನನು ಸಮಾಪ್ತಿ ಮಲ್ಪನಾದುಂಟು
ಸುರುಕು ನಿಕುಲು ಪನ್ಪುನವು ಇಂದು ಅದೊಂದು ಶ್ರೇಷ್ಠ ತ್ಯಾಗ ದೇನೆ ಸ್ವಯಂನ ಬಾನನು ಸಮಾಪ್ತಿ ಮಲ್ಪನವು ಪಂದು ಪನೊಡಾಪುನು ಎಂಚ ಬ್ರಹ್ಮ ಬೊಬ್ಬ ಸದಾ ಜೋಕ್ಲೇನು ದುಂಬು ಬೀರು ಯಾನು ದುಂಬು ಉತ್ಪೊಡು ದೇಟ್ಲ ಸಹ ತ್ಯಾಗಿ ಅದು ಪೊಡು ಇಂದು ಈ ತ್ಯಾಗದ ಕಾರಣ ಮಾತೆರ್ದಲ ದುಂಬು ಅರ್ಥಾತ್ ನಂಬರ್ 1 ಪೋಪುನ ಫಲ ತಿಕ್ಕುಂಡು ಆಯ್ನೆರ್ದವರ ಫಾಲೋ ಫಾದರ್ ಸ್ಲೋಗನ್ ತಕ್ಷಣ ಏರ್ನನೆ ಕಡಿಮೆ ಬಲ ಹೀನತೆಯನ್ನು ದೆಪ್ಪುನವು ಇಂದು ಈ ದುಃಖ ಕೊರುಪುನ ಆದುಂಡು ತಮ್ಮ ಶಕ್ತಿಶಾಲಿ ಮನಸ್ಸ ಮೂಲಕ ಸಕಾಸ್ ಕೊರುಪುನ ಸೇವೆಯನ್ನು ಮಲ್ಪಲೆ ಎಂಚ ಎತ್ತರದ ಟವರ್ದು ಸಕಾಸ್ ಕೊರ್ಪುಂಡು ಲೈಟ್ ಮೈಟ್ ಪೋಂದುಪುಂಡು ಅವೇ ರೀತಿ ನಿಕುಲು ಜೋಕುಲು ಸಹ ತಮ್ಮ ಶ್ರೇಷ್ಠ ಸ್ಥಿತಿ ಅತ್ತಂಡ ಶ್ರೇಷ್ಠ ಸ್ಥಾನೊಡುಕುಲ್ದು ಕಡಿಮೆ 4 ಗಂಟೆ ವಿಶ್ವಗು ಲೈಟ್ ಬೊಕ್ಕ ಮೈಟ್ ಕೊರ್ಲಿ ಎಂಚ ಸೂರ್ಯ ವಿಶ್ವಗು ಬೊಲ್ಪು ಕೊರಡು ಪಂದಿತ್ತಂಡ ಎತ್ತರಡು ಸಾಕಾರ ಸೃಷ್ಟಿಗೂ ಸಕಾಸ ಕೊರ್ರೆ ಶ್ರೇಷ್ಠ ಸ್ಥಾನದ ನಿವಾಸಿಯಲೆ ಅಚ್ಚ ಓಂ ಶಾಂತಿ.